ಕಾಂಡೆ ಕಾಂಡೆ ಲಕ್ಕದ ಕೋಡೆ ಜಾತ್ರೆ ಹಿಡ್ದು ಏನ ಕಿಚನ್ ಸೆಟ್ ಪ್ಲೇ ಮಲ್ ತಂದಿರ್ಲಿರ ಏನ ಪೂರ ತಿಕ್ಕದ ಏನ ಸಾಮಾನು ಪುಂಸಾಯಿರ ಇಂದೇನೇ ಮಸಾಲಾನೇ ಹೋಯ್ತ ಮಸಾಲ ಅಂದೆ ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ 26th ಡಿಸೆಂಬರ್ ಇನಿ ನಮ್ಮ ಶಮ್ಮುನ ಬಿಗ್ ಡೇ ಪಂಡ ಅಲ್ಲ ಮದ್ಮೆದ ದಿನ ಮದ್ಮೆ ಉಪ್ಪುನ ಬೈಯಾಗ 6:20 ಮೂಡ್ತ ಅಂಚ ನನ್ನ ಪಿದಡ್ರಂಡು ಅಂಚ ಒಂಜರೆ ಅನಗ ನಮ್ಮ ಮೇಕಪ್ ಮಲ್ಪುನರ್ ಪಂಡ 36 ಬರ್ಪೆ ಪಂತೇರ ಅವು ಶಕ್ಕುನ ಬಾಬಿ ಸಾಯಿನ ಬಡ್ಡೆಗ್ಲ ಯಾನ್ 2ನೇ ಮಲ್ಪದಿನಿ ಎಂಕ್ ಮಸ್ತ್ ಇಷ್ಟ ಆದಿತ್ತಂಡ ಮೇಕಪ್ ಅವಡು ಹೇರ್ ಸ್ಟೈಲ್ ಅವಡು ಮಸ್ತ್ ಒಂಥರ ಸಿಂಪಲ್ ಆದ ಮಲ್ಪರು ಶೋಕ್ ತೋಚುಂಡು ಅಂಚ 6 ಬರ್ಪೆ ಬಂತಿರ್ದೆ ಪಂಡ ಸಾರಿ ಪೂರ ಡ್ರೈಪ್ ಮಲ್ಪರುಂಡು ನಮ್ಮರ ದಾಪಿನ ಬೈಲತ್ತ ಅಂಚ ಇತ್ತ ಏನ ಬೇಗ ಬೇಗ ವನಸ್ ಮಲ್ಪಡು ಒಂಜಿ 12:30 1 ವನಸ್ ಆದ ಮೀದ ಅವಡು ಒಂಜಿ 1 hour ಉಂಡು ಎಂಕ ಅಂಚೈತೆ ವನಸ್ ಮಲ್ಪಗ ಅಂದ ಅಂಚೆನೆ ಇನಿ ಎನ್ನ ಸ್ಪೆಷಲ್ ದಾಲ್ ಆತಂಡು ಬೊಕ್ಕ ಮಾಮಿ ಫಿಶ್ಗೆ ಏನ ಮಸಾಲ ಪಾಡ್ದಿತ್ತೇರ ಪೆನ್ ಫ್ರೈ ಮಲ್ಪರ ಪಾಡಿ ಅನ್ನು ಪಿದೈದ ಕಿಚನ್ಡ್ ಅಂಚ ಬೊಕ್ಕದಾದ ಬಂಡ ಕೋಡೆಲ್ಲ ಮೂರ್ತ ಪೂರ ಬಾರಿ ಪೊರ್ಲುಡಾತನ್ ಮಸ್ತ್ ಶೋಕಾಂಡ ಶಮ್ಮುನ ಈತ ಫಂಕ್ಷನ್ನ ಡೆಕೋರ್ ಅವಡ್ ಇವನ್ ಅಲ್ನ ಔಟ್ಫಿಟ್ ಅತ್ತಂಡ ಅಲ್ನ ಮೇಕಪ್ ಪೂರ ಲೈಕ್ ಆನ್ ಪಾಯಿಂಟ್ ಮಸ್ತ್ ಇಷ್ಟಾಂಡ ಎಂಕ್ ಪೂರ ರೆಗ್ಲಿ ಇಷ್ಟಾಂಡ ಬೊಕ್ಕ ನಮ್ಮ ಶಮ್ಮುನ ಪನ್ಪನ ಬಡ್ಸಿ ಪೊರ್ಲೆ ನಮ್ಮ ಶಮ್ಮು ಅಂಚ ಬೊಕ್ಕದಾಲೆಜಿ ನಾ ವನಸ್ ಮಲ್ಪನ್ ಬೇಗ ಬೇಗ ಪಿದಾಡ್ರಂಡು ಆಕಲ್ ಪೂರ ಲೇಟ್ ಉಂಪೇರು ದಯಪಂಡ ನಮಕ್ ಒಂಜಿ 2 hours ಬೋಡು ಸಾರಿ ಹೇರ್ ಬೊಕ್ಕ ಮೇಕಪ್ ಪೂರ ಬಂದು ದೆಪ್ಪೆರ 5 ನಿಮಿಷ ಮಲ್ಪೇರ ಬರೋ 2 ಗಂಟೆ ಬೋಡು ಅಂಚ ಬೊಕ್ಕ ಪೋರ್ಲುಂಡು ನಮಕ್ ಮುಲ್ತು ಬೆದ್ರಾಡ್ದು ಆಲ್ಮೋಸ್ಟ್ 1 hour ಪ್ಲಸ್ ಆಪುಣ ಅಂದು ಏನೋ ರೆಸಾರ್ಟ್ ಮಂತನ ಮನ್ಹಾಟನ್ ಏನ ಪನ್ಪೇರು ಹೆಂಗೆ ಪ್ರೊನೌನ್ಸಿಯೇಷನ್ ಗೊತ್ತು ಜೈತ ಮಂತನ್ ಅಂತ ಪನ್ಪೇರು ತೋಚೋಡು ಅಲ್ಪ ಉಪ್ಪುನು ಕೋಡೆ ಹೋಲಿತ್ತೀನಿ ಕೋಡೆ ಹೋಲಿದ್ದೀನಿ ದೂರ ಕಟ್ಟೆಡೆ ಎತ್ತೀನಿ ಉಡುಪಿಡೆ ಅಲ್ಲ ಏನ ಮನ್ಪಿನಿ ಮುಹೂರ್ತ ಅಕ್ಲ ಫ್ಲಾಟ್ದ ಮಿತ್ ಏನ ಮನ್ಪಿನಿ ಹಾಲ್ ಉಂಡು ಐಟೆ ಇನಿ ರೆಸಾರ್ಟ್ ಉಂಡು ಮದ್ಮೆ ಬೈಯಾಗ ಅಂಚೈಕ್ ರೆಡಿ ಆದ ಅಂಚೈಕ್ ನಾನು ರೆಡಿ ಅವಡು ಏನ ದಾಲ್ ತೋಚ ಏನ ದಾಲ್ ಅವನು ಮೂಲು ಮೀನು ಫ್ರೈ ಒಂದು ದಾಲ್ ಏನು ಪೂರ ಮೆಸ್ ಮಂತಿತ್ತೆ ಅವು ರೈಸ್ ಪೂರ ದಿಯೇರ ಮಮ್ಮಿ ಇಡೀ ಗ್ಯಾಸ್ ಪೂರ ಮೆಸ್ ಆತನು ನಮ್ಮ ಚಿಕನ್ ಪುಳಿ ಮುಂಚಿ ಆರ್ಡ್ರ್ ಮಲ್ತ ಮುಲ್ಪ ನಮ್ಮ ನೇಬರ್ ಉಲ್ಲೇರ ಕೇಟ್ರಿಂಗ್ದಾರ ಸಮಿತ್ ಪಂದ್ ಆ್ಯಡ್ ಆರ್ಡ್ರ್ ಮಲ್ದೀನಿ ಇಂದು ಸಾಗರ್ನ ಫೇವ್ರೇಟ್ ಎಂಕಲ್ನ ಪೂರನಲ್ಲ ಅಂಚ ಅವು ಆರ್ಡ್ರ್ ಮಲ್ದ ಅಂಚ ನನ್ನ ಗಟ್ಟಿ ವನಸ್ ಮನ್ಪೋಡು ಒಂದು ನಮ್ಮ ಪಿದಾಯ್ದ ಕಿಚನ್ ಮುಲ್ಪ ಶೋಕ್ ಮಲ್ತದ ಏನ ಸ್ಟೀಲ್ದ ಪೂರ ಥಿಂಗ್ಸ್ ಗೀತೇರ ನಾನು ಒಂದು ಸಾರಿ ಪಾಡೊಂದುಲ್ಲೆ ಮಮ್ಮಿನ ಬ್ಲೂ ಸಾರಿ ಐ ಕ್ಯಾನ್ ಕಾಂಟ್ರಾಸ್ಟ್ ಅದು ಬ್ಲೌಸ್ ಸ್ಟಿಚ್ ಮಲ್ಪ ಒಂದುಲ್ಲೆ ಅಂಡ್ ಬ್ಲೌಸ್ ಒಂಚೂರು ಅಕ್ಲು ಹಾಳು ಮಂದಿರು ಎಂಕ ಮಸ್ತ್ ಬೇಜಾರಾದಿತ್ತಂಡ ಆಯ್ತು ಸ್ಟೋರಿ ಅನ್ನೊಂದಿನ ಪನ್ಪೆ ಒಂದು ಯಾನಿ ಒಂದು ಚೋಕರ್ ಪಾಡೊಂದುಲ್ಲೆ ಒಂದು ಗೆತ್ತೊಂದೊಂಜಿ 5-6 years ಆಂಡ ಅಂದ ಸಾಗರ್ನ ಮರ್ಮಲ್ನ ಮದ್ಮೆಗೆ ದಿನ ಅಂಚ ಒಂದು ಪಾಡೊಂದುಲ್ಲೆ ಆಯ್ತಾ ಇಯರಿಂಗ್ಸಿಂದು ಆಯ್ತು ಬೊಕ್ಕ ಆಯ್ತಾ ಫಿಂಗರ್ ರಿಂಗ್ ಉಂಡು ಆಯ್ತು ಬೊಕ್ಕ ಆಯ್ತಾ ಏನ ಕಡ ಉಂಡು ಅಂಚ ಒಂದು ಸೆಟ್ ಪಾಡೊಂದುಲ್ಲೆ ಸಿಂಪಲ್ ಆದ ಶೋಕ್ ತೋಜುನ ಒಂದು ಅಂಡ್ ಬೊಕ್ಕೊಂಜಿ ಕಾಜಿ ಕಂದ ಒಂದು ಪಾಡ್ಗ ಅಂದುಂಡು ಒಂದು ಕಾಜಿ ಪಾಡ್ಗ ಅಂದುಲ್ಲೆ ತುಕ ದಯಪಂಡ ಬೇತ ಆ್ಯಂಟಿಗೆ ದೋಲ ಕಂದುಜಿ ಒಂದು ಪಾಡ್ಗ ಅಂದುಂಡು ತುಕ ಪಾಡ್ಗ ಶಕ್ಕುನ ಬಾಬಿ ಬೈದರೆ ಎಂಕ ಪಿರ ರೆಡಿ ಮಲ್ಪರೆ ಎಂದಾರ್ನ ಫ್ರೆಂಡ್ ಶಕ್ಕುನ ಬಾಬಿ ತೋಜಿರ್ ಒಳ್ಳೆರ್ ಶಮ್ಮುನ ಮದ್ಮೆಗೆ ರೆಡಿ ಆವೊಂದುಲ್ಲ ಫೈನಲ್ ಡೇ
ಆದ ಬಂದಾಗ ನಮ್ಮ ಶಕ್ಕುನ ಬಾಬಿ ಬತ್ತಿತ್ತೇರು ಪಂಡ ಮೇಕ್ ಓವರ್ ಮಲ್ಪುನಾರ ಅನ್ಸುತ್ತೆ ರೆಡಿ ಆದ ಪೂರ ಇದಡೆ ನಮ್ಮ ಶಮ್ಮುನ ಮದ್ಮೆಗ ಪೂರೆಲ್ಲ ಅಮ್ಮೋಲ್ಲೇರ ಈ ಮೆಟ್ಲ ಅಮ್ಮೋಲ್ಲೇರ ನಮ್ಮ ವಿನೀತುಲ್ಲೆ ಇಂದು ಸಾಯಿನ ಶರ್ಟ್ ಪಾಟ್ನ ಹ್ಯಾಂಗ್ ಮಲ್ದಿನಿ ಮೂಲ ಸಾಯಿ ಓಲ ರಾಯ್ ಮಲ್ಪಲ್ಲ ಎಲ್ತರದ ಸಾಯಿ ಜೇರು ಸಾಯಿನ ಜಪ್ಪನಾಗ ಒಂದು ಪಾಡೊಂದು ಉಂಡಿತ್ತೆ ಪಾಡ್ತೂತು ಜಾವತ ನಾನು ಅದೇ ಕೋಡೆ ಅಂಚೆತ್ತೆ ನಿಂಚ ರೆಡಿ ಅಂತ ಅಲ್ಲೇ ದೊಡ್ಡ ಚರ್ಚ್ ಎಂಕಲ್ ಮದ್ಮೆದ ರೆಸಾರ್ಟ್ ರೀಚ್ ಆಯ ಏರೆ ನಿಕ್ಕ ಬಡ ನೋಡ ಫ್ರೆಂಡ್ ಅಂಚಿಡ್ ಪೋಯಾ
ಅಂಡ ಇಂಗ್ಲೀಷ್ ಒಂಜಿ ಪಾತೆರ ಉಂಡು, ಮ್ಯಾರೇಜಸ್ ಆರ್ ಮೇಡ್ ಇನ್ ಹೆವನ್ ಅನ್ಪಂಡದು. ಸ್ವರ್ಗಡು ಮಾತ ಮದ್ಮೆ ನಿಶ್ಚಯ ಆದುಕೊಂಡು ಅವೇನು ನಮ್ಮ ಭೂಮಿಡ ಆಚರಣೆಗೆ ಕೊಣರ್ಪ ಅಂದರ್ಥ. ಅಂಚನೆ ಸುತ ನನ್ನ ಜೋಗುಳು ಪ್ರಾಪ್ತಿ ಆವಡು ಅಂಡಲ್ಲ ಐಕೆ ಋಣಾನುಬಂಧ ಬೋಡು. ಅಂಚನೆ ಆಲಯ ನಾನೊಂದು ಇಲ್ಲು ಕಟ್ಟೋಡು ಇಲ್ಲದೆ ತೋನೋಡು ಅಂಡಲ್ಲ ಐಕೊಂಜಿ ಋಣಾನುಬಂಧ ಬೋಡಿಗೆ ಅಂಚ ಋಣಾನುಬಂಧ ರೂಪವಾದ ನಿಗ್ಲೆಗೆ ದಂಪತಿಗಳ ಆಪಿನ ಯೋಗನ ದೇವರು ಸುರುವಿಗೆ ನಿಶ್ಚಯ ಮಾಡ್ತದಿತ್ತೇರು. ಆ ಪ್ರಕಾರವಾದ ವಿಶೇಷವಾದ ಗುರು ಹಿರಿಯರನ್ನ ದೈವ ದೇವರನ್ನ ಆಶೀರ್ವಾದ ಉಂಟವರಿಗೆ ಸತಿಪತಿಗಳು ದಂಪತಿಗಳಾಪಿನ ಯೋಗನ ಕೊಡ್ತಾರೆ. ದೇವರು ಪುರ್ಲುದ ದಾಂಪತ್ಯ ಜೀವನ ಸುಖಮಯ ಸಂತೋಷದ ದಾಂಪತ್ಯ ಜೀವನ ಅನುಗ್ರಹ ಮಾಡ್ತದೆ. ಪರಸ್ಪರ ಒರಿಯನೋರಿ ತೆರಿಯೊಂದು ಸರಸಬಕ ವಿರಸ ರಡ್ಲಬೋಡು ದಾಗಿನ ಕೆಂಡಂದಾಂಡ ಒಂಜೈತ ನಂಗೆ ಎಂಚಾನ್ ಕೆಂಡಂದಾಂಡ ಬಜಿ ಪಗೆಲೆ ಇತ್ತಂಡಂದಾಂಡ ಪಗೆಲ್ದ ಬೆಲೆ ಗೊತ್ತಾಗ. ರಾತ್ರಿ ಬತ್ತಣ್ಣ ಮಾತ್ರ ಪಗೆಲ್ದ ಬೆಲೆ ಗೊತ್ತಾಗ. ಲೈಟ್ ಆಫ್ ಆಂಡಂದಾಂಡ ಮಾತ್ರ ನಂಗೆ ಗೊತ್ತಾಪೇನೆ ಬಲ್ಪದ ಬೆಲೆ. ಅಂಚನೆ ನಮ್ಮ ಜೀವನ ಪರಸ್ಪರ ದಾಂಪತ್ಯ ಎಂಚಾನ್ ಕೆಂಡಂದಾಂಡ ಪಣ್ಪರತೆ ಕಬಿ ಖುಷಿ ಕಬಿ ಗಮ್ಮನ್ ಅಂಚ ಪೊರ್ಲುಡು ದಾಂಪತ್ಯ ಜೀವನನ ನಿಗನ ಜೀವನದ ಉದ್ದಗಲ ಆ ದೇವರ ಪ್ರಾಪ್ತಿ ಮಲ್ಪಾದ ಕೊರಡೆ ಅನ್ಕೊಂಡದ್ದು ದೇವರ ನಮ್ಮ ಪ್ರಾರ್ಥನೆ. ಮನಸ್ಸಂಕಲ್ಪ ಸಿದ್ಧಿರಸ್ತು ಮಹದೇಶ್ವರಿಯ ಅಭಿವೃದ್ಧಿ. ಹೂವಿನ ಕೋಡೆ ಕುಜಲ್ದೇ ಇದ್ದಾರೆ. ಟಕಲ ತಿನ್ ಟಕಲ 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 ಬೇಬಿ. Mama said that everyone would know my name. I'll be back, I never have. If you think I'm running out, I never am. I'm on fire. I'm on fire. ಹುಡುಕಾಟ